ಗೀತಾ ಕಿಚನ್ಡ್ ಪಾರಾಯಿ ಪಾಡಂದನೆ ಒಂಜಿ ಕೋರ್ದಾಚ್ ಮೆಂಚ ಅನ್ಪುಂಡು ತುಕ್ಕ ಮೂಲೊಂಜಿ ಅರ್ಧ ಕಿಲೋ ಕೋರಿ ತಂದೆ ಐಕ್ ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ ತೋಡಿ ಪಾಡೊಂದೆ ಒಂಚೂರು ಉಪ್ಪು ಪಾಡ್ದು ಒಂಜಿ 1/4 ಕಪ್ ದಾತ್ ಕೊಜಪುನ್ಲ ಪಾಡ್ದು ಇಂದೆನ್ ಶೋಕ್ ಮಂತ್ ಮಿಕ್ಸ್ ಮಲ್ತ್ ಒಂಜಿ 20 ನಿಮಿಷ ಅಂಡಲ ದಿವೊಡು ನಿಕ್ಲೆಗ್ ಟೈಮ್ ಇತ್ತಂಡ ಜಾಸ್ತಿ ಪುರ್ತುಲ ದಿವೊಲಿ ನಮ ಒಂಜಿ 20 ನಿಮಿಷ ದಿವೊಂದುಲ್ಲ. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಾಂಡ್ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆಂದೇನು ಮುಚ್ಚಲ ಮುಚ್ಚಿದಂಗೆ 20 ನಿಮಿಷ ಬಿಡೊಂದುಲ್ಲೇನು ಇಪ್ಪನೇ ಇಟ್ಟು ಐಕ್ ಬೋಡ್ತಿನ ಮಸಾಲ ರೆಡಿ ಮಂತೊನ್ ಗೊಂಜಿ 1 ಚಮಚ ಎಣ್ಣೆ ಪಾಂಡೆ ಅವು ಜಾಸ್ತಿ ಎಣ್ಣೆ ಪಾಡೊಚ್ಚಿ ಐಕ್ ಒಂಜಿ ಅರ್ಧ ಚಮಚದತ್ತು ಜೀರಿಗೆ ಪಾಡೊಂದುಲ್ಲೆ ಜೀರಿಗೆ ಎಣ್ಣೆ ಶೋಕು ಬೆಚ್ಚಾಯಿ ಬಕ್ಕನೆ ಪಾಡೊನುಡು. ಸಾಮಾನ್ಯವಾದ ಈಗ ಚಿಕನ್ದ ಗ್ರೇವಿ ನೀರು ದೋಸೆಗಾಡು ಒನಸ್ಗ್ ಚಪಾತಿಗ್ ಪೂರಿಗ್ ಮಸ್ತ್ ರುಚಿ ಆಪುಂಡು. ಇಡ್ಲಿಗ್ಲ ಶೋಕ್ ಆಪುಂಡು. ನಿಕ್ಲ ಒಂದ್ಸತಿ ಮೆಥಡ್ ಕೋರ್ದಾಚ್ ಮಂತೂಲೆ ಇಂಚ ಬತ್ತನಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಇತ್ತೆ ಜೀರಿಗೆ ಪಾಡ್ದೇವೆ ಕೊಂಚ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ ಮಾತ್ರ ಎಣ್ಣೆಡು ಫ್ರೈ ಮನ್ಪುನಗ ಐತ ಕಲ್ಲರ್ ಒಂಚೂರು ಕಂದು ಕಲ್ಲರ್ ಬತ್ತಿನ ಎಡೆಮಿಟ ನಮ್ಮ ಅವೇನು ಎಣ್ಣೆಡು ಫ್ರೈ ಮನ್ಪುಡು ಆತು ಶೋಕು ನೀರುಳ್ಳಿ ಫ್ರೈ ಆವಡು ಮೂಲ ನಮ್ಮ ಒಲ್ಪಲ ತಾರಾಯಿನ ಒಂಚೂರ್ಲ ಪಾಡುಜ ಇತ್ತೆಂದು ನೀರುಳ್ಳಿದ ಕಲ್ಲರ್ ಒಂಚೂರು ಚೇಂಜ್ ಆತ ನಿಕ್ಲು ವೀಡಿಯೋಡು ತೂವೊಂದುಪ್ಪರ್. ಇತ್ತೆ ಐಕ್ಯಾನು ಒಂಜಿ ಕಂಡೆ ಬೊಲ್ಲುಲಿಲ್ಲ ಒಂಜಿ ಅರ್ಧ ಇಂಚಿ ಶುಂಠಿನಿಲ್ಲ ಅವೇನು ಒಂಚೂರು ಜಜ್ಜಿದು ಪಾಡೊಂದುಲ್ಲೆ ಆತ ನಿಕ್ಲೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಇತ್ತು ಅವೆಲ್ಲ ಪಾಡೊನೊಲಿ. ಇತ್ತೆ ಬೆಳ್ಳುಳ್ಳಿ ಶುಂಠಿಲ ಪಾಡ್ದು ಒಂದ್ಸತಿ ಶೋಕ್ ಮಂತ್ ಫ್ರೈ ಮಂತೊನ್ ಗೈತೊಟ್ಟಿಗೆನೆ. ಇತ್ತೆ ನಿಕ್ಲೆ ಕಾರುಗೆ ಏತ್ ಪೋಡು ಆತೆ ಮುಂಚೆ ತೋಡಿ ಪಾಡೊಂಡಿ ಆನೊಂಜಿ ಆಜಿ ಚಮಚದತ್ತು ಮುಂಚೆ ತೋಡಿ ಪಾಡೊಂದುಲ್ಲೆ ದಯಪಂಡ ಜಾಸ್ತಿ ಖಾರ ಅಜ್ಜಿ. ಐತೊಟ್ಟಿಗೆ ಒಂಜಿ ಚಮಚದತ್ತು ಕೊತ್ತಂಬರಿಲ ಜೀರ್ದೆರ್ಲ ನಾನು ಒಟ್ಟಿಗೆ ಪುಡಿ ಮಂತಿ ಇದುಪ್ಪು ಅವೆಲ್ಲ ಪಾಡೊಂದುಲ್ಲೆ ಕೂಡ ಒಂಚೂರು ಗರಂ ಮಸಾಲ ಪುಡಿಲ ಪಾಡೊನ್ಗ. ಐತೊಟ್ಟಿಗೆ ಒಂಚು ಟೊಮೆಟೊನ್ಲ ಪಾಡೊಂದುಲ್ಲೆ ಟೊಮೆಟೊ ನಿಕ್ಲೆ ಗ್ರೇವಿ ಕ್ವಾಂಟಿಟಿ ಜಾಸ್ತಿ ಪೋಡಂಡ ಟೊಮೆಟೊ ಜಾಸ್ತಿ ಪಾಡೊನುಲಿ. ಇತ್ತೆ ಮಾತ್ರ ಒಂಚೂರು ಶೋಕ್ ಮಂತ್ ಮಸಾಲದೊಟ್ಟಿಗೆ ಟೊಮೆಟೊನ ಮಿಕ್ಸ್ ಮಲ್ತೊನ್ಗ. ಇತ್ತೆ ನಿಕ್ಕೊಂಜಿ ಅರ್ಧ ಗ್ಲಾಸ್ ದಾತ್ ಬೆಚ್ಚ ನೀರು ಪಾಡೊಂದುಲ್ಲೆ ಬೆಚ್ಚ ನೀರು ಪಾಡ್ದು ಗ್ಯಾಸನ್ ಮೆಲ್ಲದಿದ್ದು ಒಂಚೂರು 5 ನಿಮಿಷಂದು ಬೇಯ್ಯಡಂದು ಟೊಮೆಟೊ ಪೂರ ಚೌಲ್ ನೀರು ಕೂಟೊಚ್ಚು ಬೆಚ್ಚ ನೀರೇ ಕೂಟ್ಲೆ ಚೌಲ್ ನೀರು ಕೂಟುಂಡು ಐತೆ ರುಚಿ ಚೇಂಜ್ ಆಪುಂಡು. ಈ ರೆಸಿಪಿನ ಸಾಮಾನ್ಯವಾದ ನಿಕ್ಲು ಹೋಟೆಲ್ಡ್ ತಿಂದುಪ್ಪರ್ ಹೊರ ಮಂತು ತುಲೆ ನಿಕ್ಲೆಲ್ಲ ಗೊತ್ತಾಪುಂಡು ದಾದಂದು. ಇತ್ತೆ ನೀರು ಬೆಚ್ಚ ನೀರು ಪಾಡ್ದು ಒಂಜಿ 5 ನಿಮಿಷಂದೇನು ಮುಚ್ಚಲ ಮುಚ್ಚಿ ದೀಪೇನು ಐತೊಟ್ಟಿಗೆ ಒಂಚೂರು ಉಪ್ಪು ಪಾಡೋನು ಉಪ್ಪು ಮಾತ್ರ ತೂದು ಪಾಡೋನ್ಲೆ ನಮ್ಮ ಕೋರಿಲ ಒಂಚೂರು ಉಪ್ಪು ಪಾಡ್ದು ದೀತ ಐಕ್ಕೋಸ್ಕರ. ಒಂಜೇ ನಮೂನೆದ ಕೋರ್ದಾಚ್ ಮನ್ಪುನಿಕ್ ಇಂಚಲ ಒಂದ್ಸತಿ ಮಂತು ತೂಲೆ ಇಂಚ ಬತ್ತನಂದು ಹೆಂಗೆ ನಮಕ್ ಕಮೆಂಟ್ ಸೆಕ್ಷನ್ ಪನೊಲಿ. ಇತ್ತೆ 5 ನಿಮಿಷ ಆತು ನಿಕ್ಲು ತೋಜವೆ ನಿಕ್ಲಿಗೆ ಮುಚ್ಚಳದ ಎತ್ತದು ಗ್ರೇವಿ ಎಂಚ ರೆಡಿ ಆತನಂದು. ಇತ್ತೆಂದು ಪೂರ ಚೌಲಿ ಆಡು ಗ್ಯಾಸ್ ಆಫ್ ಮಂತ್ ಚೌಲಿ ಆಯಲ ದಿಕ್ಕದ ಯಾವಂಡ ಬೆಚ್ಚ ಬೆಚ್ಚನೆ ಏಪಲ ಮಿಕ್ಸಿಡ್ ಪಾರ್ದ್ ಕಡೆಯರಲ್ಲಿ ಚೌಲಿ ಆವಡು ಪೂರ ಚೌಲಿ ಆವಡು. ಇತ್ತೆ ಚೌಲಿ ಆಯ್ಬ ಕೊಂಚ ಮಿಕ್ಸಿ ಜಾಡ್ ಪಾಡ್ದೆ ಅಂದ್ರೆ ನೈಸ್ ಮಂತ್ ಕಡೆ ಒಂದುಲ್ಲೆ. ಇತ್ತೆ ಒಂಜಿ ಬನಲೆ ದಿವೊಂದೇನು ಬನಲೆಗ್ ಒಂಜಿ 2 ಚಮಚ ಎಣ್ಣೆ ಯಾಕಡ್ಲ ಒಂಚೂರು ಎಣ್ಣೆ ಪಾಡ್ದ ಜಾಸ್ತಿ ಎಣ್ಣೆ ಪಾಡುನ ಬುಡ್ಚ ಇಕ್ಕೋಸ್ಕರ 2 ಚಮಚ ಎಣ್ಣೆ ಪಾಡ್ದೆ. ಈ ಎಣ್ಣೆಗೆ ನಾನು ಒಂಜಿ ಅರ್ಧ ಚಮಚದತ್ತು ಬಡೆಸೊಪ್ಪು ಒಂಜಿ ಪಲಾವ್ ಎಲೆ ಒಂಜಿ ಚಕ್ಕೆ 2 ಲವಂಗ ಬೊಕ್ಕೊಂಜಿ 2 ಏಲಕ್ಕಿ ಬೊಕ್ಕ ಅರ್ಧ ನೀರುಳ್ಳಿನ ಪಾಡ್ದೆ. ಜಾಸ್ತಿ ನೀರುಳ್ಳಿಲ ಬುಡ್ಚು ಕೋರ್ದಾಚ್ಪು ಸೀಕರ ಆಪುಂಡು ಅರ್ಧ ನೀರುಳ್ಳಿ ಆವು ಇಂದೆಂದಲ ನೀರುಳ್ಳಿ ಎಕ್ಕಡ್ದಲೆಕ ಮಸ್ತ್ ಪೊರ್ತು ಫ್ರೈ ಮನ್ಪೊಡುಂದಿಜ್ಜಿ ಒಂಚೂರು ಫ್ರೈ ಆಂಡೆ ಅವು. ಇತ್ತೆ ನಮ ಕಡೆದೀತಿನ ಮಸಾಲೋನು ಪಾಡೊಂದುಲ್ಲ ಬೊಕ್ಕೊಂದು ಈಸಿ ಆದ ಮನ್ಪುಲಿ ಬೇಗನೆ ಮನ್ಪುಲಿ ಮಸ್ತ್ ಟೈಮ್ ದಾಲ ದೆತೊನುಜಿ. ಇತ್ತೆಂದೇನೊಂದ್ಸತಿ ಎಣ್ಣೆಡು ಮಿಕ್ಸ್ ಮಲ್ತಂಡೆ ಅವು ಮಸ್ತ್ ಪೊರ್ತುದಾಲ ಎಣ್ಣೆಡು ಮಿಕ್ಸ್ ಮನ್ಪೊಡುಂದಿಜ್ಜಿ ದಯಪಂಡಂದೇನು ನಮ್ಮ ಎಣ್ಣೆಡು ಫ್ರೈ ಮಂತ್ ಒಂಜಿ 5 ನಿಮಿಷ ನೀರು ಪಾಡ್ದು ಬೇಯ್ಪದತ್ತ ಇಜ್ಜ ಗ್ರೇವಿನ ಮಸ್ತ್ ಪೊರ್ತು ಎಣ್ಣೆಡು ಫ್ರೈ ಆವಡುಂದಾಲ ಇಜ್ಜಿ. ಇತ್ತೆ ನಮ ರೆಡಿ ಮಂತಿತ್ತಿನ ಕೋರಿನ ಐಕ್ ಪಾಡೊನ್ಗ. ಇತ್ತೆ ಕೋರಿ ಪಾಡ್ದು ಮಸಾಲಡು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಐತೊಟ್ಟಿಗೆನೆ 4 ಕಾಯಿ ಮಿಂಚಿಲ ಪಾಡೊಂದುಲ್ಲೆ ಕಾಯಿ ಮಿಂಚು ಪೊಡ್ಡ ನಿಕ್ಲೆ ಜಾಸ್ತಿ ಪಾಡೊನುಲ್ಲೆ ಒಂಚೂರು ಸ್ಪೈಸಿ ಬೋಡುಂದಂಡ.
ಐತೊಟ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಅರ್ಧ ಚಮಚದ ಗರಂ ಮಸಾಲ ಪುಡಿಲ ಪಾಡೊಂದುಲ್ಲೇನು. ಕೊಂಚ ಕಾಲು ಕಪ್ಪುದಾತು ನೀರು ಕುಟ್ಟು ಹೆಚ್ಚ ನೀರು ಕುಟ್ಟುನ ಬೊಡ್ಚಿದೆ ಪಂಡವಲ್ಲ ನಮ್ಮ ಕೋರಿಡ್ಲ ನೀರ್ದ ಪಸೆ ಇತ್ತಿನಿಟ್ಟ ಹತ್ರ ಅವನೊಂದು 5 ನಿಮಿಷ ಗ್ಯಾಸನ್ನು ಮೆಲ್ಲ ಮಂತು ದೀಕ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಗರಂ ಮಸಾಲ ಪೂರ ಪಾಡ್ದಾಯ್ ಬೊಕ್ಕ. ಈ ಗ್ರೇವಿ ಮನ್ಪುನಾಗ ನಿಕುಲು ಚೌಲ್ ನೀರು ಕುಟ್ಟು ಜೊಟ್ಟು ಬೆಚ್ಚ ನೀರು ಕುಟ್ಲಿ ಚೌಲ್ ನೀರು ಕುಟ್ಟು ನೈತೆ ರುಚಿಯೇ ಚೇಂಜ್ ಆಪುಂಡು. ಇತ್ತೆ ಗರಂ ಮಸಾಲ ಪುಡಿ ಪೂರ ಪಾಡ್ದಾದ ಒಂದು 5 ನಿಮಿಷ ಗ್ಯಾಸನ್ನು ಮೆಲ್ಲ ದೀದು ಒಂಚೂರು ಬುಡ್ಕದೆ ಬಣ್ಣ ಕೋರಿಡಿತ್ತಿನ ಒಂಚೂರು ನೀರ್ದ ಪಸೆ ಬುಡಾಡುಂದು ಒಂದು 5 ನಿಮಿಷ ಆತುಂಡು ಕೋರಿಡಿತ್ತಿನ ನೀರ್ದ ಪಸೆ ಎಲ್ಲ ಬುಡ್ತುಂಡು. ಅಣ್ಣ ನೆಕ್ಕೊಂಜಿ ಅರ್ಧ ಗ್ಲಾಸ್ ಆತು ಬೆಚ್ಚ ನೀರು ಕೂಡ ಕೂಟೊಂದುಲ್ಲೆ ಜಾಸ್ತಿ ದಾಯಪಂಡ ಕೋರಿ ಶೋಕು ಬೇಯೋಡತ್ತ ಇದಕ್ಕೋಸ್ಕರ ಒಂದು ಅರ್ಧ ಗ್ಲಾಸ್ ಬೆಚ್ಚ ನೀರು ಪಾಡೊಂದುಲ್ಲೆ. ಮೂಲು ನಿಕ್ಲೆಗ್ ಉಪ್ಪು ಖಾರ ಇಂಚಿನ ಕಮ್ಮಿ ಆತಂದೆಲ್ಲ ಸೇರೋನಲ್ಲಿ ಇದು ಬೆಚ್ಚ ನೀರು ಪಾಡ್ದಾಯ್ ಬೊಕ್ಕ ಎಣ್ಣೆಜ್ಜಿನ ಒಂದು 20 ನಿಮಿಷ ಗ್ಯಾಸನ್ನು ಜೋರ್ದಿದ್ದು ಬೇಯ್ಪಾವಡು ಕೋರಿ ಶೋಕು ಬೇಯೋಡ ಇದಕ್ಕೋಸ್ಕರ. ಇತ್ತೆ ಮುಚ್ಚಳ ಮುಚ್ಚಿದ ಒಂದು 20 ನಿಮಿಷ ಬೇಯ್ಪಾವಂದುಲ್ಲೆ ಒಂದು 20 ನಿಮಿಷ ಆಯ್ಬೊಕ್ಕ ನೆತ್ತ ಮುಚ್ಚಲ ಒಂದೆತ್ತು ತೋಜೊಂದುಲ್ಲೆ ನಿಕ್ಲೆ ಕೋರಿ ಎಂಚ ಬೇಯ್ತನೊಂದು ತೂದ್ಲೆ ಗ್ರೇವಿಲ ಕರೆಕ್ಟ್ ಆತಂಡು. ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆ ಒಂದು ಚೂರು ಅಂಡಲ್ಲ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ಉಪ್ಪುದೆಲ್ಲ ಕಮ್ಮಿ ಆತಂಡ ಪಾಡೋನಲ್ಲಿ ತುಯ್ಯರತ್ತ ಒಂದು ಚೂರ್ಲ ತಾರಾಯಿ ಪಾಡಂದೆ ನಮ್ಮ ಕೋಡ್ದಾಜ್ ಪೆಂಚಮಂತಂದು. ಈ ವಿಡಿಯೋನ ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.